ಮಾತೆರೆಗ್ಲ ಸೊಲ್ಮೆಲು ಇನಿ ನಮ ಒಂಜಿ ಗೋಧಿ ಇಟ್ಟಡ್ ಒಂಜಿ ಚೀಪೆದ ತಿಂಡಿ ಎಂಚ ಮಲ್ಪೊನು ಪಂದ್ ತೂಕ ಒಂದೆನ್ ನಮ ಬಯ್ಯದ ಚಾಕುಲ ತಿನರೆ ಆಪುಂಡು ಇಜಿಂದ ಏಪ ಅಂಡಲ ನಮಕ್ ಒಂಜಿ ಚೀಪೆದಲ ತಿನ್ಕ ಪಂದ ಆನಗ ತಿನರೆಗ್ಲ ಆಪುಂಡು. ಉಂದೆಕ್ ಪುದರ್ದಾದ ದೀಪಿನಿ ಪಂದ್ ಗೊತ್ತುಜಿ ಅಂಚ ಒಂಜಿ ಶಂಕ ರೀತಿದ ಆಕಾರಡು ಮಲ್ದೆ ಅಂಚ ಅದು ಒಂಜಿ ಶಂಕ ರೀತಿದ ಒಂಜಿ ಚೀಪೆದ ತಿಂಡಿ ಪಂದ್ ದೀಕ. ಸುರುಕು ಸಕ್ಕರೆ ಪಾಕ ಮಲ್ತು ದೀಕ ಅವು ಮಲ್ಪರೆ ಒಂಜಿ ಎಲ್ಯ ಪಿಂಗನಿಡ್ ಇಜಿಂಡ ಒಂಜಿ ಎಲ್ಯ ಬಾಜನಡ್ ಒಂಜಿ ಚಮಚ ಸಕ್ಕರೆ ಪಾಡಿಯ ಐಡ್ದು ಬೊಕ್ಕ ಚೂರು ನೀರು ಪಾಡ್ದೆ ಅವು ಫುಲ್ ಕಲಡನೆ ಮುಟ್ಟ ಅವೇನು ಒಂಜಿ ಬರಿಕ್ ದೀಕ. ಇತ್ತೆ ಒಂಜಿ ಎಲ್ಯ ಬಾಜನ ದೆತ್ತೊಂದು ಐಕ್ ಗೋಧಿ ಹಿಟ್ಟು ಪಾಡೊಂದುಲ್ಲೆ ನಿಕ್ಲೆಗ್ ಏತ್ ಬೋಡು ಆತ್ ಪಾಡೊಲಿ ಐಡ್ದು ಬೊಕ್ಕ ಐಕ್ ಚೂರು ಉಪ್ಪು ಪಾಡೋಡು. ಇತ್ತೆ ಐಕ್ ಚೂರು ಎಡ್ಮೆ ಪಾಡಿಯ ಐರ್ ಬೊಕ್ಕ ಚೂರು ನೆಯ್ ಪಾಡ್ದೆ ನೆಯ್ ಪಾಡ್ದು ಒಂಚೂರು ಟೇಸ್ಟ್ ಶೋಕುಡು ಬರಡು ಪಂದ್ ಒಂಚೂರು ನೆಯ್ ಪಾಡಿಯ ಇತ್ತೆ ಪೂರ ಅವೆಲ್ಲ ಶೋಕುಡು ಮಿಕ್ಸ್ ಮಲ್ತದು ನಮ್ಮ ಚಪಾತಿ ಮಲ್ಪೋತೆ ಅಂಚೆನೆ ಶೋಕುಡು ಅಂಟು ಮಲ್ಪೋಡು. ಈ ಒಂದು ಪೂರ ಮಿಕ್ಸ್ ಮಲ್ತಿ ಬೊಕ್ಕ ಸಕ್ಕರೆ ಪಾಕ ಅವರೆ ಬರಿಟ್ ದೀತತೆ ಅವೆಲ್ಲ ಒಂದೆಕ್ ಪಾರ್ದು ಮಿಕ್ಸ್ ಮಲ್ತೊಂದೆ ಇಪ್ಪೊಡು. ಅವು ಸಕ್ಕರೆ ಪಾಕ ಖಾಲಿ ಆಯ್ ಬೊಕ್ಕ ಚೂರು ನೀರು ಪಾಡ್ಲೆ ನೀರು ಪಾಡ್ದಿಲ್ಲ ಫುಲ್ ಮಿಕ್ಸ್ ಮಲ್ತಿ ಬೊಕ್ಕ ಫುಲ್ ಅಂಟಾನೆ ಮುಟ್ಟ ಅಂಚೆನೆ ಮಿಕ್ಸ್ ಮಲ್ತೊಂದೆ ಇಪ್ಪೊಡು. ನಮ್ಮ ಚಪಾತಿ ಎಂಚ ಮಲ್ಪೊ ಅಂಚೆನೆ ಮಲ್ತಂಡ ಈತೇನ ಚಪಾತಿದ ಲೆಕ್ಕ ಒಂಜಿ ಉರುಂಟುಡು ಮಲ್ತದೀತೆ. ಓಕೆ ಇತ್ತೆ ಐವಿನ ದೆತ್ತೊಂದು ಶೋಕುಡು ಲಾಟ್ಗ ನಮ್ಮ ಚಪಾತಿ ಲಾಟುವತ್ತೆ ಅಂಚೆನೆ ಲಾಟದ ಚಪಾತಿದ ಆಕಾರಡೆ ಮಲ್ತದೀವೋಡು. ಒಂತೆ ತೆಲುಪು ಮಲ್ತಂಡ ಶೋಕ್ ಪಂಡ ನಸು ನಸು ಆದಿಪ್ಪುಂಡು ಐಕ್ ತೆಲುಗು ಪುಡು ಲಾಟೋಡು. ಯಾನಿತ್ತೆ ಶೋಕುಡು ಲಾಟದೀತೆ ಇತ್ತೆ ನಮ್ಮ ಅವೇನು ಶೋಕುಡು ಕಟ್ ಮಲ್ಪೋಡು. ಪೂರ ಕಟ್ ಮಲ್ತಾನಾಗ ಇಂಚಾಂಡ್ ಇತ್ತೆ ಒಂಚೂರು ಮೂಜಿ ಐತ ಪೀಸ್ ದೇತದ ಸೈಡ್ಗೆ ದಿಲ್ಲ ದಯಪಂಡ ನಮಕ್ ಮಡಿಪರೆ ಬಂಗ ಹಾಕೊಂಡು ಇತ್ತೆ ಒಂಜೊಂಜಿ ಪೀಸ್ ದೇತದ ಈ ಇಂಚ ಮಡಿತೊಂದು ಬರೋಡು ಇಂಚ ಫೋಲ್ಡ್ ಮಲ್ಪೋಡು ಅಪಗ ನಮಕೊಂದು ಒಂಜಿ ಶಂಕದ ರೀತಿಡು ಒಂಜಿ ಶೇಪ್ ತಿಕ್ಕೊಂಡು ಅಂಚನೆ ಪೂರವೆಲ್ಲ ಶೋಕುಡು ಅಂಚನೆ ಫೋಲ್ಡ್ ಮಲ್ತೊಂದು ಶಂಕದ ರೀತಿಡು ಮಲ್ತು ಬಿಡೋಡು. ಒಂದು ನಿಕ್ಲಿಗೆ ಏತ್ ಬೋಡು ಆತು ಮಲ್ಪೊಲಿ ಯಾನು ಒಂಜಿ ಚೂರೆ ಮಲ್ದೆ ಅಂತೂ ನಮ್ಮ ಸಕ್ಕರೆ ಪಾಡುವ ಬೊಕ್ಕ ನೆಯ್ ಪಾಡುವ ಅಂಚ ತಿನ್ನರೆಲ್ಲ ಸೋಕ್ ಹಾಪುಂಡು ಬೊಕ್ಕ ಒಂಥರ ಕರ್ಕೂರ್ಲ ಇಪ್ಪುಂಡು ಒಂಥರ ಸ್ಮೂತ್ಲ ಇಪ್ಪುಂಡು. ಅವು ಲಾಸ್ಟ್ದ ಒಂಜಿ ಫೋಲ್ಡಿಂಗ್ ಬರ್ಪುಂಡತ್ತೆ ಅವೇನು ಒಂಚೂರು ಗಟ್ಟಿಡು ಪತ್ತದಿಯೋಡು ಇಜಂಡ ಎಣ್ಣೆಡು ಬುಡ್ನಂಗ ಅವು ಬುಡ್ಪುಂಡು ಐಕ್ ಇತ್ತೆ ಪೂರ ಪೀಸ್ ಇತ್ತಿನವೇನು ಇಂಚ ಶಂಕ ಶೇಪುದ ಲೆಕ್ಕ ಮಲ್ತದೀತೆ ಈ ತಾಂಡಿಯನ್ನ ಮಲ್ತದು. ಇತ್ತೆ ನಮ್ಮ ಒಂಜಿ ಬನಲೆಡ್ ಒಂತೆ ಎಣ್ಣೆ ದೀದು ಅವು ಎಣ್ಣೆ ಕೊದಿನೆ ಮುಟ್ಟ ದೀಕ ಎಣ್ಣೆ ಕೊದಿದಾಯ್ ಬೊಕ್ಕ ನಮ್ಮ ಮಲ್ದಿನ ಶಂಕ ಶೇಪುದ ಸ್ವೀಟನ್ನು ಒಂಜೊಂಜಾದ ಎಣ್ಣೆಡು ಬುಡೋಡು. ಯಾನ್ ಚೂರೆ ಮಲ್ದಿನಿ ಅಂಚ ಪೂರವೆಲ್ಲ ಒರಾನೆ ಎಣ್ಣೆಡು ಬುಡಿಯೆ ಐದು ಬೊಕ್ಕ ಒಂತೆ ಕಾಯರೆ ಬುಡೋಡು ನಮ್ಮ ಕೇತು ಬೋಡು ಆತ್ ಕಾಯದಾಯ್ ಬೊಕ್ಕ ತುಲೆ ಈತಿ ಯಾವುಂಡು ಕಾಯಿನ ಎಣ್ಣೆ ಎಡ್ತದೆ ಎತ್ತದ ಒಂಜಿ ಬಾಜನ ಪಾಡ್ದು ಬಿಡ್ಲಿ ಐದು ಬೊಕ್ಕ ನಿಕ್ಲಿಗೆ ಏಪ ಬೋಡು ಅವೆ ಅಪಗ ಅವೇನು ತಿನ್ನೋಲಿ ಶೋಕ್ ತೋಜನತ್ತೆ ಒಂದೊಂಜಿ ಬೇತೆ ರೀತಿದ ಒಂಜಿ ಸ್ವೀಟ್ ನಿಕುಲ ಮಲ್ತು ತುಲೆ ಒಂತೇನು ಎಂಚ ಆಪುಂಡು ಪಂದು ಕಮೆಂಟೆಡ್ ಪಾಡ್ಲೆ ಇತ್ತೆ ಒಂಜಿ ಬೇಗಡು ಖಾಲಿ ಗೋಧಿ ಇಟ್ಟು ಬೊಕ್ಕ ಸಕ್ಕರೆದ ಪಾಕ ಪಾಡ್ದು ಒಂಜಿ ಬೇಗಡು ಒಂಜಿ ಚೀಪೆದ ತಿಂಡಿ ಮಲ್ಪರೆ ಆಂಡ್ ಒಂಜಿ ಡಬ್ಬಡ್ ಪಾರ್ದು ದೀವೋಡು ಉಂದೆ ನಮಕ್ ಏಪಲ ತಿನ್ನೋಲಿ. ನನ್ನ ನೆಕ್ಸ್ಟ್ ದಾದ ತಿಂಡಿ ಮಲ್ಪೆ ಬಂದು ನನ್ನತ್ತ ವೀಡಿಯೋ ಇಡುತ್ತೇಕ ಒಂದು ವೀಡಿಯೋನು ಫುಲ್ ತುಯಿನಾಯ್ಕ್ ಎನ್ನ ಉಡಲ್ದೆಂಜಿ ಸೊಲ್ಮೆಲು.